ನಮಸ್ಕಾರ ನಮ್ಮ ತುಳುವೆರೆಗ್ ಎನ್ನ ಎಲ್ಯ ಯೂಟ್ಯೂಬ್ ಚಾನಲ್ಗ್ ತುಳು ಟ್ಯಾಕ್ಗ್ ಇನಿತ ಈ ವಿಡಿಯೋಡು ಬಾರಿ ಎಡ್ಡೆ ಟ್ರಿಕ್ ಪನೊಂದುಲ್ಲೆ. ಈ ಟ್ರಿಕ್ ಯೂಸ್ ಮಂತುದು ನಿಕ್ಲೆಗ್ ಬಾರಿ ಖುಷಿಯಾವು. ನಿಕ್ಲ ಮೊಬೈಲ್ ಇತ್ತಿನ ಫೋಟೋನು ತತ್ತದ ಡಿಲೀಟ್ ಆದಿತ್ತಂಡ, ಫೋಟೋ ನಿಕ್ಲೆಗ್ ಬಾರಿ ಇಂಪಾರ್ಟೆಂಟ್ ಆದಿತ್ತಂಡ ಆ ಫೋಟೋನು ರಿಕವರಿ ಮನ್ಪೊಲಿ. ವಿಡಿಯೋ ಸ್ಟಾರ್ಟ್ ಮನ್ಪುನ ದುಂಬು ಏರ್ ಲೈಕ್ ಮಂತಿದ್ದೀರ ಅಕ್ಲು ಲೈಕ್ ಮನ್ಪುಲಿ, ಏರ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದೀರ ಅಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲಿ. ಈ ವಿಡಿಯೋದ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ತಾ, ಐನೆ ಕ್ಲಿಕ್ ಮಂತದು ಇಕ್ಲೆ ಈ ಆ್ಯಪ್ನು ಡೌನ್ಲೋಡ್ ಮನ್ಪೊಲಿ. ಬೊಕ್ಕ ಈ ಆ್ಯಪ್ನು ಓಪನ್ ಮನ್ಪುಲಿ. ಬೊಕ್ಕ ಇಂಚ ಬರ್ಪುಂಡು. ಇನೇಟ್ ತಿರ್ತೊಪ್ಪುನ ಫ್ರೀ ಸ್ಪೇಸ್ ಆಪ್ಷನ್ಗೆ ತತ್ತದಲ ಕ್ಲಿಕ್ ಮನ್ಪೊಡ್ಚಿ. ಪಂಡ ಓ ಫೋಟೋಲ ರಿಕವರಿ ಮನ್ಪೆರೆ ಆಪುಜಿ. ಫೋಟೋನು ರಿಕವರಿ ಮನ್ಪೆರೆ start basic photo scan ಆಪ್ಷನ್ಗೆ click ಮನ್ಪುಲಿ. ಇಂದು ಈಸಿ ಮೆಥಡ್ ಫೋಟೋನು ರಿಕವರಿ ಮನ್ಪೆರೆ. ಏತು ವರ್ಷದ ಫೋಟೋನ ರಿಕವರಿ ಮನ್ಪೊಲಿ. ದುಂಬುದ ಡಿಲೀಟ್ ಆತಿನ ಫೋಟೋನು ಫುಲ್ಲು ಲೋಡ್ ಆಯರೆ ಸ್ಟಾರ್ಟ್ ಆಪುಂಡು. ಓ ಫೋಟೋನ ಗ್ಯಾಲರಿ ಸೇವ್ ಮನ್ಪೊಡ. ಫಸ್ಟ್ ನಿಕ್ಲಿ ಫೋಟೋನು ಸೆಲೆಕ್ಟ್ ಮನ್ಪುಲೆ. ಸೆಲೆಕ್ಟ್ ಮಂತದು ಬೊಕ್ಕ ಅವಲೊಂಜಿ ಆಪ್ಷನ್ ತಿಕ್ಕುಂಡು, ರಿಕವರಿ. ಐಕ್ ಕ್ಲಿಕ್ ಮನ್ಪುಲೆ. ಅಲ್ಪ ಕೇಂಡು ನಿಕ್ಲು ಫೋಟೋನು ಇಂಚ ಸೇವ್ ಮನ್ಪೋರು ಬಂದು. ಐಕ್ ನಿಕ್ಲು ರಡ್ಡೇತ ಆಪ್ಷನ್ಗೆ ಕ್ಲಿಕ್ ಮನ್ಪುಲೆ. ಆ ಫೋಟೋನು ಫೋಲ್ಡರ್ ಸೇವ್ ಮನ್ಪೊಡ. ಐತ ಫೋಲ್ಡರ್ನು ಸೆಲೆಕ್ಟ್ ಮನ್ಪುಲೆ, ಇಜ್ಜಂಡ ಡೈರೆಕ್ಟ್ ಓಕೆಗೆ ಕ್ಲಿಕ್ ಮನ್ಪುಲೆ. ಅಪಗ ಆ ಫೋಟೋ ನಿಕ್ಲಿಗೆ ಗ್ಯಾಲರಿ ಸೇವ್ ಆದುಪ್ಪುಂಡು. ಇಂಚ ಬತ್ತಂಡ ನೋ thanks ಆಪ್ಷನ್ಗೆ click ಮನ್ಪುಲೆ. ದಾಲ ಡೌಟ್ ಇತ್ತಂಡ ಫೇಸ್ಬುಕ್ ಅತ್ತಂಡ ಇನ್ಸ್ಟಾಗ್ರಾಮ್ಗೂ ಮೆಸೇಜ್ ಮನ್ಪುಲೆ. ಈ ವಿಡಿಯೋ ಇಷ್ಟ ಅಂಡ ನಿಕ್ಲ ಫ್ರೆಂಡ್ಸ್ಗ್ಲ ಶೇರ್ ಮನ್ಪುಲೆ. ಬೊಕ್ಕ ಏರ್ ಲೈಕ್ ಮಂತಿಜಿರಿ ಅಕ್ಲು ಲೈಕ್ ಮನ್ಪುಲೆ. ಏರ್ ಎಂಕ್ಲ ಚಾನಲ್ಗೆ ಹೊಸತ್ತು ಬೈದಿರಿ ಅಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ.